हाय यान मल्लिका मातेरेक्ला हैप्पी टीचर्स डे नगुलुसबका सब्सक्राइबर नगलके एर्पुर टीचर नगुलुलेरगले मातेरेक्ला हैप्पी टीचर्स डे पनंदु इंदुत व्लॉग शुरू मल्तुंदुल्ले यान अंचने यान टीचर्स डे द व्लॉग दायक मल्तुंदुल्ले पंड केलवरे गोत्तिप्पु केलवरे गोत्तिप्पंद पंड एन्नाड एर् मस्त क्लोज अद्दुल्लेरगले गोत्तिप्पु यान दायक मल्तुंदुल्ले पंद दाय पंड यानला उंची ना जोक्लेग ट्यूशन कोरपे सद यानला उंची टीचर आदुल्ले जास्ती एन पंड एड्डे स्टूडेंट पन यान स्कूल पोंदिपन म्हणजे एवरेज इत्तिनाते मस्त रैंक स्टूडेंट लत अत तुझे डब्बुल अत चात इत्ते एवरेज इंदे पनुली अंच स्टूडेंट इत्ते अंड इत्ते इंग मस्त खुशी आपण पंड यान रेड्डे जन जोक्ले कल्पवते पन इंग मस्त खुशी उंडु बक्क यान फस्ट टीचर आतिने श्रेयाग चा पंड ಏಪಲ ಇಲ್ಲದ ಜೋಕ್ಲಿಗೆ ನಮ್ಮ ಫಸ್ಟೇ ಕಲ್ಪವ ಜನ್ ಫಸ್ಟ್ ಟೀಚರ್ ಆತಿನಿ ಶ್ರೇಯಾಗ ಎರಡು ಬೊಕ್ಕ ಸೃಜನ್ಗೆ ಎರಡು ಬೊಕ್ಕ ಇಶಾನ್ಗೆ ಎರಡು ಬೊಕ್ಕ ಬೇತೆ ಸ್ಟೂಡೆಂಟ್ ಪುರೆನ್ಗೆ ಬರೆಸರು ಮಾಡ್ತಾರೆ ಟ್ಯೂಷನ್ಗೆ ಚೆನ್ನ ಫಸ್ಟ್ ವಿದೇದ ಸ್ಟೂಡೆಂಟ್ ಪಂಡ ಸಾರ್ಥಕ್ ಬಂದು ಮಂಜಿ ಮಹಾರಾಷ್ಟ್ರನಾಯಿ ಅಂಡ ಆಯ್ ಮಸ್ತ್ ಎಡ್ಡೆ ಸ್ಟೂಡೆಂಟ್ ಎಲ್ಲ ಅಂಚೆಂಗೆ ಪಂಡ್ರೆ ಮಸ್ತ್ ಖುಷಿಲ ಒಂದುಂಡು ಅಂಚೆಂಗೆ ಮಸ್ತ್ ಸ್ಟೂಡೆಂಟ್ ನಗಲು ಬೈದರು ఆయన ಮಾತ್ರ ಫಸ್ಟ್ ಸ್ಟೂಡೆಂಟ್ ಬಂದೆ ನಾನು ಪುದರ್ ಬನ್ನಿ बक्के नेर्नला पुदर पनुंदिची मस्त स्टूडेंट नगलु बೈದರು बक्का पोतेರು बक्का केलो जोक्लेग मल्ला क्लास पोय बक्का ट्यूशन गुडोड आपुन अंच यान केलाव जोक्लेग कल्पद पनपेन इंक खुशिला उंडु इनी इंक टीचर्स डे द व्लॉग मल्पोड पंत नेनपाइनी इनी जानु अनितक्कन मगलिनी स्कूल टीचर गेल ಅಲ್ಲಿ 5th ಸ್ಟ್ಯಾಂಡರ್ಡ್ ಇಪ್ಪುನು ಅಂಡ್ ಅಂಚದಲ್ಲಿಗೆ ಡ್ರೆಸ್ ಪಾಡೊಂದು ಟೀಚರ್ ಅದು ಬರ್ರೆ ಪಂತೆರೆ ಅಲ್ಲಿ ಇಡೆಗೆ ಬೈದಿತ್ತಲ್ಲ ಇಂಕೊಂಚೂರು ಮೇಕಪ್ ಮಲ್ಪಲೆ ಬಂದು ಶ್ರೇಯಡ ಪಂಡ್ರೆಗೆ ಅಂಚ ಅದಾಗ ಎಂಕ ನೆನಪಂಡು ಎನ್ನ ಬಗ್ಗೆ ಎಲ್ಲ ನಿಗಲ್ನೊಟ್ಟು ಶೇರ್ ಮಲ್ಪುಗ ಬಂದು ಅಂಚ ಯಾನಿನಿ ಒಂದು ವಿಡಿಯೋ ಮಲ್ತಂದುಲ್ಲೆ ಕಂಟಿನ್ಯೂ ತೂಲೆ ವಿಡಿಯೋ ದಾಯ ಪಂಡ ಜಾನು ಎಂಚಕ್ರ ರೆಡಿ ಆತುಲ್ ಬಂದನ್ನು ಎದುರು ಪಾಡ್ದೆ ವಿಡಿಯೋಡು ಪೂರ ಜನ ತೂಲೆ ಅಂಚನೆ ನಾನು ಮೂಕೆ ಮಲ್ತೊಂದಿತ್ತೇನೆ ನಂಗೆ ಜೋಕುಲು ಮಸ್ತ್ ಗ್ರೀಟಿಂಗ್ ಕಾರ್ಡ್ ಒಬ್ಬರು ಕೊಡ್ತೀರು ಅಂಡ್ ನಾನು ಇತ್ತೇನೆ ವಿಡಿಯೋಗೋಸ್ಕರ ರೆಡಿ ಆಯ್ನಿ ಮಲ್ಪೊಡು ಬಂದು ಅಂಚೆ ಹಿಂಗೆ ನಾಡ್ರೆ ಪುಸೋತ್ ಅಜ್ಜಿ ಕೆಲವು ಹೆಂಗೆ ನೆಟ್ಟನೆ ಕಡಿ ಕಡಿ ತಿಕ್ಕ ದಿನ ವಸ್ಲೆ ನಾನು ನಿಕಲ್ ನೊಟ್ಟಿಗೆ ಶೇರ್ ಮಲ್ತೊಂದಿರಲಿ ಇತ್ತೆ ಜೋಕುಲು ಹಿಂಗೆ ಏನ ಪೂರ ಕೊಡ್ತೀರು ಬಂದು ಹೆಂಚ ಹಿಂಗೆ ಇಯರಿಂಗ್ಸ್ ಪೂರ ಕೊರೊಂದಿತ್ತೇರು ಜೋಕುಲು ಒಂದು ಕೂಡ ಹೆಂಚ ಅವಕವ ಒಂದು ಏನ ಗೊತ್ತಂಡೆ ಪರ್ಸ್ ಮಸ್ತ್ ಕೊಡ್ತೇರು ಬಂದೇನು ಉಂದತ್ತೆ ಇಂಕ ಪುಣ ಖುಷಿ ಒಂಜಿ ಜೋಕುಲು ಆತ್ ಮೂಕೆ ದಿದ್ದು ಕೊಡ್ತೇರು ಬಂದು ಒಂಜಿ ತೋಜಾವಂತ್ಲೆ ಒಂದೆತ್ತ ಮೂರ್ತಿ ಗ್ರೀಟಿಂಗ್ಸ್ ಪೂರ ಮಂದೆ ಉಂದು ನಿಗಲ ತೂನ ಗೊತ್ತಾವ ಮಸ್ತ್ ಪರತ್ತುಂದು ಮಸ್ತ್ ಮಾಡಿ ದುಂಬು ಕೊಡ್ತೀನಿ ತಗು ಜೋಕುಲು ಕಾಲೇಜ್ ಇಡಲಿದ್ದು ಮಸ್ತ್ ಬರೆದು ಕೊಡ್ತೀರು ನೆಕ್ಸ್ಟ್ ಕೂಡ ಒಂದು ಬೆಂಕಿತ್ತ ತಿಕ್ಕಿನಿ ಪಂಡ ನೆಟ್ಟೇನೆ ಫಸ್ಟ್ ಕಬೋರ್ಡ್ ತಿಕ್ಕೊಂಡು ಅಂಚದನ್ನು ಪಕ್ಕ ಒಂದು ಮಲ್ತೆ ಪಕ್ಕ ನಾಡಿಯಡ ಮಸ್ತ್ ಉಂಟು ಏನು ಬರುತ್ತೆ ನಿನಗೆ ಹೋದರೆ ಅಪ್ಪನಜೆ ಗೊತ್ತಿತ್ತು ಎತ್ತು ಪೊರ್ಲು ಮತ್ತೆ ಡೆಕೋರೇಟ್ ಮಾಡಿ ಕೊಡ್ತಿತ್ತು ಸುಮಾರು ಉಂಟು ಮಾತ್ರ ಎಂಕಿ ಅವು ಇತ್ತೆ ನಾಟ್ರ ಪುಸತಿದ್ದೆ ಅಂಚೆನದು ಗಣಪತಿ ಅದು ಬಾಕ ಒಂದು ಪುರ ಎಂಕಿ ಜೋಕುಲು ಗಿಫ್ಟ್ ಕೊಡ್ತೀನ ಶ್ರೇಯ ಒಂದು ಪೋಯಮ್ ಓದ್ಪನ್ಪುಲ್ಗೆ ಜೋಕುಲ್ ಬರೀತೀನ Red is heart, sky is blue. Oh my dear teacher, we love you. Mallika teacher, you teach maths very good and you have very good personality. I have become good student. I am your favorite student. ಅದಾಗ ಜೋಕುಲಿಗೆ ಏನಪ್ಪ ಅಂತ ಅರ್ಥ ಆತ ಜಂಡಲ I miss you teacher. I become a good student. ದೇಪಣ್ಣ ಮಲ್ಲ ಜೋಕುಲಿಗೆ ರೆಗ್ಯುಲರ್ ಟ್ಯೂಷನ್ ಕೊರ್ಪುಚೆ and 7th ಸ್ಟ್ಯಾಂಡರ್ಡ್ ಮಾತ್ರ ಕೊರ್ತೀನಿ ಅಂಚ ಅದಾಗ ಎಡ್ಲ ಕಿನ್ನೆ ಪನ ಬರೀತೀನಿ ಅದೊಂದು ಈಗ ಮಸ್ತ್ ಖುಷಿ ಆಗುಂಡು ಇಲ್ಲಿ ಪಂಡ ಜೋಕುಲೆನ್ ಎನ್ನನಗ ಮಸ್ತ್ ಖುಷಿ ಆಪುಂಡು ಮಸ್ತ್ ಜೋಕುಲು ಬರೋಂದಿತ್ತರ ಅಂಡ ಈ ವರ್ಷಡು ಅಂಡ 2 ತಿಂಗಳು ಊರ್ದು ಕುಲ್ನೆಟ್ ಅಸರು ನಿಂಗೆ ಎತ್ತು ಬೇಜಾರಾಪುಂಡು ಪಂಡ ಏರ್ಲ ಜೋಕುಲು ಓನ್ಲಿ 4
पंड्रेगे ಬೇಜಾರಾಪುನೆ ಮಸ್ತ್ 4 ಜೋಕುಲು ಬರೋಂದುಲ್ಲೆರ್ ಕೊಂಚ 10 ಜೋಕುಲು ಮಟನ್ ಗೆತುಂತೆ ಒಂಜೆ ಟೈಮ್ ಆನ್ ಟ್ಯೂಷನ್ ಗೆತುಂಡು ಅಂಡ ಇತ್ತೆ ಇಂಕ್ ಜೋಕುಲು ಏರ್ಲ ಪಂಡ ಬರ್ಪುಜೆರ್ ಪಂಡ ಅಗ್ಲು ಇಂಕ್ ಏಂದಿತ್ತೆರ್ ಎನ್ನ ತಪ್ಪಾಯಿಟ್ಟು ದೇ ಪಂಡ ಯಾನ್ ಊರು ಪೋಯಿನೆಟ್ಟಸ್ರಾದ್ ಅಗ್ಲು ಬರಂದೆ ಕುಲ್ಲುದಿನಿ ಅಪ್ಪೆ ಮಗ ಒಂಜಿ ಆಸೆ ಇಪ್ಪುಂದೆ ಜೋಕುಲು ಎಡ್ಡೆ ಓದೋಡು ಎಡ್ಡೆ ಫ್ಯೂಚರ್ ಆವಡು ಬಂದು ಅವಳು ಕಾತೆರು ಅಂಡ ಯಾನ್ ಒಂಜಿ 2 ತಿಂಗಳು ಉರುಡುಕುಲ್ಲನ ಬೇತೆ ಕಡೆಗೆ ಪಾಡೋಡು ಅಂಡ ಕಡೆ ಟ್ಯೂಷನ್ ಅದು ಮಿಸ್ ಆತೇರು ಮಸ್ತ್ ಜೋಕುಲು ಬೇಜಾರಾಪುಂಡು ಅವಳೇಚಿ ತೂಕ ಇರಲ ಬತ್ತೆರಡು ಬರ್ಪೇರೆ ನಮಿತ್ತು ಮೊಕ್ಕೆ ಇತ್ತದು ಯಾನ್ ಕಲ್ಪ ದಿನ ಎಡ್ಡೆ ಇತ್ತಂಡ ನೆಕ್ಸ್ಟ್ ಇಯರ್ ಅಂಡಲ್ಲ ಬರಂದೆ ಕುಲ್ಲುಜೆರೆ ಐತೆ ಕೋಡೆಲ್ಲ ಇಂಕೊಂಜಿ ಸ್ಟೂಡೆಂಟ್ಗೆ ಎಂದಿತ್ತರು ಬರ್ಪ ಬಂದು ಚೆನ್ನ ಬಲ್ಲೆ ಬಂದಿತ್ತು ಆ ಕಡೆಗೆ ನಿದ್ರಿಂಚ ಕುಲ್ಲ ಬರವೇರು ಅಂಚೆಂಕಿನಿ ಒಂಜಿ ಟೀಚರ್ಸ್ ಡೇದ ನೆನಪು ಬತ್ತನು ಮಸ್ತ್ ಎನ್ನಡು ದುಂಬುಡು ತಿಂಚಿದ ಅಂಚ ಇಂಕಿನಿ ಎತ್ತ ಬಗ್ಗೆ ನಿಗಲ್ ನೋಟ್ಲು ಅಂಚೆ ಶೇರ್ ಮಾಡ್ಕೊಕ ಬಂದೇನು ವೀಡಿಯೋ ಮಾಡ್ತೀನಿ ಒಂದು ಏರ್ಲ ಜೋಕುಲ್ನ ಪುದರ್ ಪಂತೆಜಿ ನಿಕಲೆಗ್ ನೆಗ್ ಮಾತ ಜೋಕುಲ್ಲ ಏನಾಂಡು ಒಂಜಿ ಗಿಫ್ಟ್ ಕೊರೊಂದಿತ್ತೆರ್ ಗಿಫ್ಟ್ ಕೊರೊಡುಂದೆಲ್ಲ ಪನ್ಪಿನತ್ ಅಂಡ್ ಅವು ಮೋಕೆಡಗಲು ಕೊರ್ತಿನ ಗಿಫ್ಟ್ ಹಿಂಗೆ ಮಸ್ತ್ ಖುಷಿ ಆತಂಡು ಜದ ನಾವು ನೆನಪು ಪೂರ ದೀತೆ ಜೋಕುಲು ಏತ್ ಪೂರ ಗ್ರೀಟಿಂಗ್ ಕಾರ್ಡ್ ಪೂರ ಮಲ್ತು ಕೊಡ್ತೇವೆ ಏನೋ ಮಾತ್ರ ಫೋಲ್ಡ್ ಮಲ್ತು ದೀತಿನ ಹಿಂಗೆ ನಾಡ್ರೈಲ ಮಸ್ತ್ ಕೊರ್ತಾಕೊಂಡು ಆಯ್ಚೀನಿ ಅವು ನಾನು ದಕ್ಕು ನಿಜ ಇಂಕ ಬರ್ಡೇ ಕೊರಡಾಗುಲು ಈಚ ಟೀಚರ್ಸ್ ಡೇ ಕೊರಡು ವುಮೆನ್ಸ್ ಡೇ ಕೊರಡು ಒಯ್ಕಲಾಗುಲು ಅಂಚ ಪೂರ ಗ್ರೀಟಿಂಗ್ ಅಂತ ಕೊರೊಂದಿತ್ತೆರ್ ಪೂರೆನ್ನ ಜಮ ಮಲ್ತಿದ್ದೆ ಮಾತ್ರ ಇಂಕ್ ಒಲ್ಪ ಉಂಡು ಬಂದು ಮಾತ್ರ ಗೊತ್ತಿಚ್ಚೆ ಅದು ಎಪ್ಪಲ ತಿಕ್ಕಿನದ ನಿಗಲ್ ನೋಟೆ ಶೇರ್ ಮಲ್ಪವೇನು ಇತ್ತೆ ನಮ್ಮ ಜೋಕ್ಲೆಗ್ ಟ್ಯೂಷನ್ ಪೂರ ಕೊರ್ಪ ಟ್ಯೂಷನ್ ಕೊರ್ನೆಟ್ಟು ಜೋಕ್ಲೆಗ್ ಏತ್ ನಮ್ಮ ಕಲ್ಪವ ಅತ್ತೆ ನಮ್ಮಲ ನಾಲೆಜ್ ಹೆಚ್ಚಾಪುಂಡು ದಯ ಪಂಡ ದುಂಬು ನಮ್ಮ ಕಲ್ದಿಪ್ಪನಗ ಬೊಕ ಇತ್ತೆ ಕಲ್ಪನೆಗ್ ಮಸ್ತ್ ಚೇಂಜ್ ಉಂಡು ಇತ್ತೆ ಒಂಜಿ ಓಲ ಟಾಪಿಕ್ ಪತ್ತಂಡ ಓಲ ಒಂಜಿ ಲ್ಯಾಂಗ್ವೇಜ್ ಎನ್ನಲೆ ಮರಾಠಿಡ್ ಎನ್ನಲೆ ಮರಾಠಿಡಿದ ಮುಟ್ಟ 12 ಕಡಿ ಇತ್ತಂಡು ಇತ್ತೆ 15 ಕಡಿ ಬಂದು ಆತಂಡು ಇತ್ತೆ ಅವು ಕಾಕ ಕಿಕಿ ಕೂಕು ಅವು ಪೂರ ಚೇಂಜಸ್ ಆತಂಡು ಅವು ನಮಗೆ ಗೊತ್ತಿಪ್ಪುಜಿ ಅವು ಪೂರ ಚೇಂಜಸ್ ಆತಿನ ನಮಕ್ಲ ಕಲ್ಪರೆ ಆಪುಂಡು ಬೊಕ ನಮ್ಮ ಜೋಕ್ಲೆಲ್ಲ ಕಲ್ಪರೆ ಆಪುಂಡು ಬೊಕ ನಮಕ್ ದುಂಬ ಆತ್ ನಾಲೆಜ್ ಇತ್ತುಜಿ ಆ ನಾಲೆಜ್ ಪೂರ ಹೆಚ್ಚಾಪುಂಡು ಜೋಕ್ಲೆ ಕಲ್ಪಾಯಿನೆಟ್ಟು ಅಂಚ ಎನ್ನನೇ ಯಾನ್ ಸ್ವಂತ ಎನ್ನ ಅಭಿಪ್ರಾಯ ಪನೊಂದುಲ್ಲ ಯಾನ್ ದೇ ಪಂಡ ಎಂಕ್ ದುಂಬು ಎನ್ನಿಕಲ್ಡನೆ ಪಂಡ ಏನು ಆತೊಂಜಿ ಹುಷಾರ್ದ ಸ್ಟೂಡೆಂಟ್ ಇತ್ತುಜಿ ಇತ್ತೆ ಎಂಕ್ ಮಸ್ತ್ ನಾಲೆಜ್ ಹೆಚ್ಚಾತನು ಎಂಚ ಕಲ್ಪೊಂದು ಬಂದು ಗೊತ್ತಾತನು ಪೂರ ಏನು ಜೋಕುಲ್ಟನ ಮಸ್ತ್ ಕಲ್ದೆ ಎಂಕ್ ಮರಾಠಿ ಬರೋಂದಿತ್ತುಜಿ ಚೂರ್ಲಾ ಪಂಡ ಎಂಕ್ ಚೂರ್ಲಾ ಮರಾಠಿ ಗೊತ್ತಿತ್ತುಜಿ ಶ್ರೇಯಾಗ ಏನು ಹಿಂದಿದಲ್ಲೆಕ್ಕೊಡೆ ಮರಾಠಿಲ್ಲ ಏನು ಸ್ವರ ವ್ಯಂಜನ ಪೂರ ಕಲ್ಪೊಂದಿತ್ತೆ ಅಂಡ ಬೊಕ್ಕ ಎಂಕೆನ್ನ ಫಸ್ಟ್ ಸ್ಟೂಡೆಂಟ್ ಹೆಂಗೆ ಮರಾಠಿ ಕಲ್ಪತೀನಿ ಪಾತಿರ್ ನೆಂಚ ಬೊಕ್ಕ ಒಂತೆನೆ ನಮಕ್ ಬೊಕ್ಕ ಊಲ ವಿಷಯ ನಮ್ಮ ಇಂಟ್ರೆಸ್ಟ್ ಇತ್ತನ ನಮ್ಮನತೆ ಕಲ್ಪುವ ನಮಕ್ ಆತ್ ಮಜ್ಬೂರಿ ಇತ್ತು ಐಡ್ಲ ಜಾಸ್ತಿ ಕಲ್ಪುವ ಅಂಚ ಏನು ರಡ್ಡಲ ಇತ್ತು ನಂಗೆ ಇಂಟ್ರೆಸ್ಟ್ಲ ಇತ್ತು ಮಜ್ಬೂರಿಲ್ಲ ಇತ್ತು ರಡ್ಡಲ ಇತ್ತು ಇಟ್ಟಸ್ರಾದ ಏನು ಜೋಕ್ಲೆಗ್ ಒಂಜಿ ಟ್ಯೂಷನ್ ಕೊರ್ಪಿನ ಎಂಕ್ ಇಂಟ್ರೆಸ್ಟ್ ಮಸ್ತ್ ಇತ್ತಿನ ಇಟ್ಟಸ್ರಾದ ಏನು ಟ್ಯೂಷನ್ದ ಕ್ಲಾಸ್ಲ ಚಾಲು ಮಲ್ದಿನಿ ಬೊಕ್ಕ ಅವು ಎನ್ಕ್ ದಲ್ಲ ನೈಟ್ ಪ್ರಾಬ್ಲಮ್ ಇಚ್ಚಿ ಎನ್ನ ಪಂಡ ಜಾಸ್ತಿ ಆ ನೈಟ್ ದಲ್ಲ ಪ್ರಾಫಿಟ್ ದಿವೊಂದಿಚ್ಚಿ ಅಂಡಲ್ಲ ಎಂಕ್ ಖುಷಿ ಉಂಡಾಯ್ತು ಒಂಜಿ ಏನೊಂದು ಜೋಕ್ಲೆ ಕಲ್ಪವ ಬಂದ್ಮೇಲೆ ಎಂಕ್ ಖುಷಿ ಉಂಡು ಬೊಕ ಇಂಡ ಎನ್ನನೇ ಅನ್ ಪುಗರ್ನತ್ತೆ ಏನೊಂತೆ ಪೇಷನ್ಸ್ ದೀದು ಜೋಕ್ಲೆ ಕಲ್ಪವೆ ಅಂಚದ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಉಂಡಾಯ್ತು ಇತ್ತೇನೊಂಚೂರು ಜಾನುನ ಐತ ಮಲ್ಪವೆ ಮಲ್ತಾಲೆ ಶ್ರೇಯಾಗ್ಲ ಜಾನುಗ್ಲ ಎಡ್ಡೆ ಪತ್ತುಡು ಅಂಚದಲ್ಲಿ ಶ್ರೇಯಕ್ಕನ ಎಂಕೆ ಹೇರ್ ಸ್ಟೈಲ್ ಮಲ್ಪೊಡು ಬಂದು ಇಡೆಗ್ ಬೈದಿನಿ ನಾನು ಜೋಕುಲೆ ಪೆಟ್ಟುಕೊರ್ಪಣ ಟೀಚರ್ ಆಡ ತುಕ ಇಂಚಿ ತಿರ್ಗಿಯಾ ಅಯ್ಯೋ ಇಂಚಿನೊಂದು ಕನ್ನಡಿದುವರೆಗ ಶಿಶಿ ಒಂದು ಏನಯ್ಯ ಗಾನ ತಿರ್ಗವನ ಪೂರ್ ರೆಡಿ ಮಲ್ತು ಕುಲ್ಲೋಡಿತ್ತು ನಿಗುಲು ಕೂಡ ತಿರ್ಗಾರೆ ಸುರು ಮಲ್ತೀರಿ ಟೀಚರ್ ಆಗೋಕೆ ಸ್ಟೈಲ್ ಬರ್ಪೇರಾ ಅದು ಗುಡ್ರೆ ಪನ್ಯಾಡ್ ಒಂಗಿ ಚೋಟಿ ಕಟ್ಟುದರಾ ಇಂಚತ್ತು ನೇಯ್ದು ಕಟ್ಲೆ ಟೀಚರ್ ಸಿಸ್ಟರ್ ಬೊಕ್ಕ ಟೀಚರ್ ಈ ಕಾಲೇಜ್ ಸ್ಟೂಡೆಂಟ್ ಅತ್ತೆ ಮೇಕಪ್ ಮಲ್ ಬರುಂಡ ಇದೇ ಬರ ಟೀಚರ್ ಅತ್ತೆ ಹಾ ಇದೇ ಬರ ಟೀಚರ್ ಅತ್ತೆ ಪೈಯರ್ ಬರ್ಪನಾ ಬ್ಯಾಂಕ್
ಜಕ್ಕೆ ಹೊತ್ತಿರ ಬಕರಿನಿಕ್ಕೆ ತೇಲ್ಪರೆ ಅಮ್ಮನ ಇರ್ತೀರಲ್ಲ ಅಂತಲ್ಲ ಅಮ್ಮನ ಇರ್ತೀರಿಗೆ ಬೇಗ ಇರ್ತೀನಿ ಅಂದ ತರೇತ ತಿಕ್ಕಗಲೆತ್ತು ಜರ ಸರಿಟ್ಟು ಪಂತಿದ್ದೇಗ ತೇಲ್ಪಾವೆಂದು ಅದೇ ಬಕಾರ ನೆರ್ಪೇರಿ ಏರ್ತಿರ್ಕೊಂಡು ಕೇರ್ತಿರ್ಕೊಂಡು ಅದು ಇನ್ನ ಬುದ್ಧಿ ಬಂತೀನಿ ಮಲ್ಲೆ ಅಂಟಿ ಬಂತೋಳು ನನಗೆ ಮಲ್ಲೆ ಅಡ್ಡಿಂಗ್ ನೆರ್ಪಡತ್ತಿತ್ತು ಅದು ಮಲ್ಲೆ ಅಡ್ಡಿಂಗ್ ನೆರ್ಪತ್ತಿಕ್ಕನ ಎಗ್ ನೆರ್ಪಡತ್ತಿತ್ತು ಏನಾದ್ರು ಸತ್ಯ ಪನ್ಪೇದ ಏರೇರು ನಿಗುಲೊಂದು ಏನ ಹಾಂ ಮಸ್ತ್ ಜೋರಿಲ್ಲ ಅಮ್ಮ ಜೋರಾ ಅದು ಪಾಪತ್ತಾರ ಜೋರು ಪತ್ತಾರ್ ಅಮ್ಮ ಜೋರು ಹಾಂ ದೊಡ್ಡ ದೊಡ್ಡ ಪಾಪ ಬರ ಜೋರ ಆಗ್ತದೆ ಬರ ಮುನ್ನಮ್ಮ ಪಾಪ ಜ್ಯೋತಿ ಆಂಟಿ ಪಾಪ ಆದಿ ನೀನು ಅಣ್ಣೆ ಸತ್ ಏನತ್ತು ಆ ಪಾಪ ಜೋರ ಜೋರು ಒಂದು ಪಾಡ್ಗದ ಇದು ಪಾಡ್ಗದ ಹಾಂ ಅವು ಪಾಡುತ್ತೆ ಅಪ್ಪನ ಕಲ್ಲಾರ್ದನ್ನೇ ಕೊಂದಿನ ಅಪ್ಪನ ನನ್ನ ಬರ್ ಪೂಜಾ ಟ್ಯೂಷನ್ಗೆ ಇದಲ್ಲ ಬರ್ತದೆ ಅಂಚ ಪನ್ಯಾತ್ರ ಒಂದು ಬ್ಯಾಗ್ ಸಮ ಮಾಡಲಿಲ್ಲ ಏನಾಗುತ್ತೆ ಅಂಚ ಕೋಡದೆ ಇದ್ದಲ್ಲ ಪಾತಿದ್ದು ಜೆಂಡ ಶೋಕಾಯ పొర్లత లంచ ಒಂದಿಂಚ ಮಲ್ಲ ಇಂಚ ಅಲ್ಪುನಿ ಅಂಚಿಗೆ ಒಂದು ಇಡೀ ಮುಟ್ಟ ಪಸಂಪುಳಿ ಜೆಂಡದ ಗುಂದ ಹಾಕೊಂಡು ಇತ್ತೆ ಜಾನು ಮೇಕಪ್ ಮಲ್ಪೋಡ್ಗೆ ಏನು ಮಾಡ್ಗ ಮೋನೆಗೆ ಡಾಮರ್ ಏ ಡಾಬರ್ ಬಣ್ಣ ಕಪ್ಪ ಪೈ ಏನು ಬಿಲ್ಡಿಂಗ್ ದಾಗ ಪೇಂಟ್ ಮಾಡ್ಕೊಂಡಿದ್ದೀರಿ ಕಲ ಅವ ಕಲರ್ ಕಲರ್ ತೆಲ್ಪುರೇದಾ ಜೋಕುಲ್ ಬರ ಕ್ರೀಮ್ ಪಾಡುತ್ತೀರು ಮತ್ತೆ ಪಾಡ್ನ ಖಾಲಿ ಒಂದು ದಿನ ದಾಗ ಆಡ ಏನಾಯಿ ಟೈಮ್ ಮಗ ದಿನ ಡೇಟ್ ದಿನ ಅವ ಆಯ್ಡ ಆಯ್ಡ ಬಂದಿರ್ನಾ ಏನೇ ಗೆತ್ತ ಆತ ಐವ ಆತು ಜಾನೆ ಐವ ಪೋತು ಜಾನೆ ಪನ್ನ ಎಲ್ಲ ಇನ್ನೊಬ್ಬರ ಮಲ್ಲ ಮಲ್ಲ ಕೆಬಿ ತಪ್ಪು ಯಾವ ಪಾಡಂ ಪೋಪನ ಅಲ್ಲಿ ಬರ್ತೆ ಟೀಚರ್ ಕೆಬಿಕ್ ಉಂದೆ ಅವು ಎಲ್ಲ ಕೆಬಿಕ್ ಬೇತ ಇನ್ನ ಮಲ್ಲ ಮಲ್ಲ ಒಪ್ಪುನು ಅವು ಪುರ ಪಾಡದೆಲ್ಲ ಮೇಡಮ್ ಪನ್ವೇರು ಎಲ್ಲ ಸ್ಕೂಲ್ ಬರೋಡ್ಚಿನ ಆವಾ ಅನ್ ಮತ್ಲ ಪಾಡೋಡ್ ಚಂದ ಆ ಮಲ್ಲಪುರ ಪಾಡ್ರ ಮಲ್ಲ ಪಾಡ್ರ ಬಲ್ಲಿ ಅದ ನಿನ್ನ ಕೆಬಿಲ ಬೇನೆ ಅವು ಈ ಬಾಳೆತಾ ಏತ್ ಕಿಂಜೋಲ್ಲ ಇನಿ ಬಿ ಸೀರೆ ಮರ ಬಂಡೆ ಇರುತ್ತೆ ಸೀರೆ ತುತ್ತಾರೆ ಎಂದು ಸೀರೆ ತುತ್ತದ ನೆಂಚೆ ದರೇದ ಪಾಡು ಮೈ ಪಾಡ್ರುಂಡಾ ಒಂದು ಲೈನರ್ ಪಾಡ್ರುಂಡಾ ಚಿಕ್ಕ ಲೈನರ್ ಪಾಡ್ರು ಚೂರು ಲೈಟ್ ಪಾಡು ಚೂರು ಪೂಜಾರಿಯಾ ಏ ಟೀಚರ್ ಆತೀನಿ ಚೂರು ಚೂರು ಲೈಟ್ ಟೀಚರ್ ಅಣ್ಣ ಟೀಚರ್ ಮೇರಿ ಟೀಚರ್ ಮೇಡಮ್ ಮೇಡಮ್ ಏರ್ ನಿಗಲ್ನಿಟ್ಟು ಮೇಡಮ್ ಆರಜ್ಜೆ ಫರ್ನಾಂಡಿಸ್ ಅವು ಯಾಕಲ್ಲ ಗೊತ್ತುಂಡು ನಿಗಲೆಗ್ ಮೇಡಮ್ ಏರು ಜೋಕುಲ್ ನೆಟ್ಟು ಕಣ್ಣು ಇಜ್ಜ ನಾರ್ಮಲ್ ಗುಡಿಗ್ದ ಲೈಟ್ ಪಾಡು ಲೈಟ್ ಚೂರು ಬುಡೋರ್ಚಿ ಕಣ್ಣು ಇಜ್ಜಿ ಇಜ್ಜಿ ಅಯ್ಯೋ ತಿರ್ತು ಮಾಡುಡೆ ಕೂಡ ಬಡ್ಚಿ ಬಡ್ಚಿ ಮಸ್ತ್ ಗುಮ್ಮಲಕ್ಕದು ಜೋ ತಿರ್ಪೋಡಿ ಚಿಕ್ಕ ಓಲೋಲ ಅಲ್ಲಿ ಪಾಡು ಚಲತ್ತದೆ ಅದಲ್ಲ ಈ ಥರ ಐ ತಿರ್ಪೋಡ್ತಿದ್ದ ಅದು ಓಲೋಲ ಹಾಕೊಂಡು ಮೂಕು ಪುರದಾಗುಂಡು ಓಲ ಮೂಲ ಮಾಡೆಲ್ ಆಗಿತ್ತು ಅದೇ ಫ್ಯಾನ್ಸಿ ಆಡ್ತೀನಿ ಗ್ರ್ಯಾಂಡ್ ಪ್ಯಾರೆಂಟ್ಸ್ ಡೇ ಇತ್ತಿನದೇನೆ ಅಂದು ದೊಡ್ಡ ಅನ್ಲೆ ಸೋತಿನದ ನೀ ಹಾಂ ಅಜ್ಜನ ಒಂಜಿ ಟಿಕ್ಲಿದಿಲ್ಲ ಅಲ್ಲಿ ಬಿಂದಿ ಲಗಾನ ಒಯ್ಟು ಕಪ್ಪುದ ಬುಡ್ಸಿದೆ ನೆಟ್ಟೆ ಮಲ್ಪ ಬುಡ್ಚಿ ಬುಡ್ಚಿ ಬೇತ ಪಾಡ್ಗ ನಿಕ್ಕ ಕಣ್ಣು ಕೋಲೊಡ್ಚಿ ಯಾನ್ ಲೈಟೆ ಪಾಡುನು ಏನೇ ಗೊತ್ತುಂಡೆ ಅವು ತಾಳ್ದು ಒಂದು ತಾಳ್ದು ಹೋಗು ಜೊತೆ तुका ಸಿಂಧೂರು ಬಡ್ಚ ಏನು
ಮೊನ್ನೆ ಮುಚ್ಚುರು ಮಿದು ಅನ್ಪು ಎಂಕಲ್ ನಾ ಜಾನು ಇನ್ನಿ ಟೀಚರ್ ಅದೇನು ತೋಚು ಅಲ್ಪ ಅಂದು ಕಮೆಂಟ್ ಮಲ್ಪ ಲಿಂಕ್ ಲಿಪ್ಸ್ಟಿಕ್ ರೆಡ್ ಕಲರ್ रेड तो पिंक ಚೂರು ಕೈಟ್ ಕೈಟ್ ಟೇಪ್ ओहो लिपस्टिक ಬರ್ತಿ क्या बात है ಒಂದು ಟ್ಯೂಷನ್ ಬಡ್ಡಿ ಒಂದು ಮಾಡ್ದ ಯಾವ ಆತೇಟಿ ಟೇಪ್ ಕುಡಿಗಡೆ ಏ ಲಿಪ್ಸ್ಟಿಕ್ ಬಡ್ಚಿ ಬಂದು ನೋಡಿ ಒಂಚೂರು ಉಪ್ಪ ಡ್ರೆಸ್ ಹತ್ತಿದ್ದೋಟಿ ಏ ಅದಾ ಉಪ್ಪ ಡ್ರೆಸ್ ಹಾಂ ತಿಕ್ಕ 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 ವರ ಹಿಂಚಿತು ಯಾ ಶೇಲೆ ಬಾರಿ ಜೋರುಂಡು तुला ಯಾವತ್ತಾ ಡಾಕಾಂಡ್ ये डाक जी आवड आवड पुन्हा पुन्हा पोपू. समापून ही त्यांचं टीचर आहे ताई हां ठीक आहे तुला बघा या निकू दुपट्ट करपे दुपट्ट कंदीच आता ब्लॅक आवता चोकाण ಗಡಿ ಬಿನಿ ಕೊಟ್ಟು ಸ್ಮಾರ್ಟ್ ವಾಚ್ ನಿನ್ನ ಅತ್ತ ಓಕೆ ಡಬ್ಬಾ ವಾಚ್ ಏರ್ ಕಂದಿನಿ ಅಮ್ಮ ಪನ್ ಪೆನ್ ಅನಿತಕ್ಕ ಜಾನು ಗುಂಜೆ ಎಡ್ಡೆ ಸ್ಮಾರ್ಟ್ ವಾಚ್ ಕನ್ನಿಂದು ಹಾಂ ಚೂರು ಮಲ್ಲೆ ಅವಡತಿ ಜಾನು ಟೀಚರ್ ಆ ಚೀಲಡೇನ ಮೀನ ಅತ್ತ ಮಗ ವಾಟರ್ ನೀಡ GSB ಪೋತೆ ಗೊತ್ತಾಪುಂಡು ಹಾಂ ನಿನ್ನ ಚೀಲ ತೂದು ಅತದಿ GSB ಪೋತೆ ಗೊತ್ತಾಪುಂಡು ಚೀಲ ತೂದು ಇಂಕ ಪೇಂಟ್ ಕೊರೊಂದುಲ್ಲೇರು ತುಲ ಅವಣ್ಣು ಕೊಡ್ತು ಪೊರ್ಲಾತು ఉండే తనలే ఉంటాయి ಏನೀಗ ఇది ఉంది ఒక భయ్యా ಹಾಂ ಚಲೋ ಬಾಯ್ బాయ్ ಒಂದು ಎನ್ನ ಟೀಚರ್ಸ್ ಡೇದ ವ್ಲಾಗ್ ಬೊಕ್ಕ ಜಾನುನ ವ್ಲಾಗ್ ನಿಗಲಿಗೆ ಇಷ್ಟ ಅಂಡ ಈ ವ್ಲಾಗ್ ಒಂದೇನು ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆತ್ತು ಒಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್